ಯಾನ್ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದ್. ಯಾನ್ ಇನಿ ಪತ್ತೊಂದು ಬೈದೆ ಒಂಜಿ ವಿಷಯ ಸಂಬಂಧ ಅಂಚೆನೆ ನಮ್ಮ ನಾಗಾರಾಧನೆ ತುಳುನಾಡ ಭೂಮಿಡ್ ಪರಶುರಾಮ ಸೃಷ್ಟಿಡ್ ಉಂದೆಟ್ ಅಂಚಿರ್ದ್ ಉಲ್ಲೆತ್ತ ಯಾನ್ ಪದ್ಯ ಪನ್ನಗ ಒಂಜಿ ಮಗೆ ಆಯೆ ಒಂಜಿ ಡಿಜಿಟಲ್ ಉಂದು ಮಲ್ದಿನಿ. ನಾಗರ ಹಾವೇ ಹಾವೊಳು ಹೂವೇ ಬಾಗಿಲ ಬಿಲದಲ್ಲಿ ನಿನ್ನಯ ಠಾವೇ ಬಾಗಿಲ ಬಿಲದಲ್ಲಿ ನಿನ್ನಯ ಠಾವೇ ಕೈಗಳ ಮುಗಿವೆ ಹಾಲನ್ನೀವೇ ಕೈಗಳ ಮುಗಿವೆ ಹಾಲನ್ನೀವೇ ಬಾಬಾ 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 ನಾಗರ ಹಾವೇ ಹಾವೊಳು ಹೂವೇ ಬಾಗಿಲ ಬಿಲದಲ್ಲಿ ನಿನ್ನಯ ಠಾವೇ ಬಾಗಿಲ ಬಿಲದಲ್ಲಿ ನಿನ್ನಯ ಠಾವೇ ಹಳದಿಯ ಹೆಡೆಯನು ಬಿಚ್ಚೋ ಬೇಗ ಒಳಗಿನಿಂದಲೇ ಕೂಗೋರಾಗ ಹಳದಿಯ ಹೆಡೆಯನು ಬಿಚ್ಚೋ ಬೇಗ ಕೊಳನನ್ನೂದುವೆ ಆಲಿಸುರಾಗ ನೀ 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 ನಾಗರ ಹಾವೇ ಹಾವೊಳು ಹೂವೇ ಬಾಗಿಲ ಬಿಲದಲ್ಲಿ ನಿನ್ನಯ ಠಾವೇ ಬಾಗಿಲ ಬಿಲದಲ್ಲಿ ನಿನ್ನಯ ಠಾವೇ ಬಾಬಾ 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 ಬರಿಮೈ ತಣ್ಣಗೆ ಬರಿಮೈ ತಣ್ಣಗೆ ಎದೆಯಲಿ ಬಿಸಿ ಹಗೆ ಬರಿಮೈ ತಣ್ಣಗೆ ಎದೆಯಲಿ ಬಿಸಿ ಹಗೆ ಎರಡಲೆ ನಾಲಗೆ ಇದ್ದರು ಸುಮ್ಮಗೆ ಎರಡಲೆ ನಾಲಗೆ ಇದ್ದರು ಸುಮ್ಮಗೆ ಎರಗುವೆ ನಿನಗೆ ಈಗಲೇ ಹೊರಗೆ ಎರಗುವೆ ನಿನಗೆ ಈಗಲೇ ಹೊರಗೆ ಪೋ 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 ನಾಗರ ಹಾವೇ ಹಾವೊಳು ಹೂವೇ ನಾಗರ ಹಾವೇ ಹಾವೊಳು ಹೂವೇ ಬಾಗಿಲ ಬಿಲದಲ್ಲಿ ನಿನ್ನಯ ಠಾವೆ ಬಾಗಿಲ ಬಿಲದಲ್ಲಿ ನಿನ್ನಯ ಠಾವೆ ಬಾಬಾ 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 ನೀ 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 ಪೋ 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 ಪೋ. ಎನ್ನೆ ತುಳುನಾಡದ ಬಂಧುಲೆ ಜೋಕುಲೆ ಬಿಟ್ಟೆ ಬಿಟ್ಟೆ ಜೋಕುಲೆ ಜವಣೆರೆ ಮಾತೆರಿಗ್ಲ ನಿಕ ನಿಕಲ್ನ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದು ಮಲ್ಪುನ ಬಾರಿ ಮೋಕೆದ ಸೊಲ್ಮೆಲು. ಇನಿತ ದಿನ ಪುಂಡ ಐತಾರ ಯಾನ್ ಎಂಚ ಮೊದಪ್ ಒಂಚೂರು ತಡ ಅಂಡಲ ಮಲ್ಲೆಜ್ಜಿ ನಿಕಲ್ನ ಬಾನು ಬರ್ಪೋಲು ಅಂದ್ ಜೋಕುಲೆನು ಮೊದತ್ ಉಡುಪು ಅಂಚನೆ ಯಾನ್ ಎನ್ನೆ ಇನಿ ಇನಿ ಒಂಜಿ ನಮ್ಮ ಮರಣಿ ಸಂಬಂಧದ ವಿಷಯಡು ತುಳುಟು ಪಂತೆ ಯಾನ್ ಕಲೆಗ್ ಅಂದ್ ಅದಾಗ ಯಾನು ಪಂತೆ ನಮ್ಮ ಈಶ್ವರ ದೇವರು ಪಾರ್ವತಿ ದೇವಿ ಬೊಕ್ಕ ಗಣಪತಿ ಕಾರ್ತಿಕೇಯ ಪಂಡುದು. ನಮ್ಮ ಇನಿ ಷಷ್ಠಿ ಷಷ್ಠಿ ಪಂಡ ಕುಕ್ಕೆ ಷಷ್ಠಿ ಪಂಡ ಮಸ್ತ್ ಪ್ರಸಿದ್ಧಿ ಪಡೆತಿನ ನಮ್ಮ ಪರಶುರಾಮ ಸೃಷ್ಟಿಡ್ ಕುಕ್ಕೆ ಸುಬ್ರಹ್ಮಣ್ಯನ ಕ್ಷೇತ್ರ ಪಂಡ ಅಲ್ಪ ನಮ್ಮ ವಾಸುಕಿ ನಮ್ಮ ತುಳುನಾಡು ತುಳುನಾಡು ಪಂಡ ಪರಶುರಾಮ ದೇವರು ಮಲ್ದಿನ ಸೃಷ್ಟಿ ಪಂಡದು ಬಾರಿ ಪ್ರಸಿದ್ಧಿ. ಆ ತುಳುನಾಡ ಪರಶುರಾಮ ಸೃಷ್ಟಿಡ್ ಒಂಜಿ ಕುಕ್ಕೆ ಸುಬ್ರಹ್ಮಣ್ಯಡ್ ನಮ್ಮ ದೇವೆರ್ ಉಲ್ಲೆರ್. ಏರ್? ವಾಸುಕಿ. ವಾಸುಕಿ ಪಂಡ ಕುಮಾರ, ಕುಮಾರಧಾರ ತುದೆತ ಬದಿಟ್ ಆ ದೇವೆರ್ ನೆಲೆ ಆತೆರ್. ಮರಣಿಯಾನ ನಿಕಲೆಗ್ ಸಂಬಂಧದ ವಿಷಯಡ್ ಪಂತೆ. ನಮ್ಮ ಈಶ್ವರ ದೇವೆರ್ ಬೊಕ್ಕ ಆರನ ಬುಡೆದಿ ಪಾರ್ವತಿ ದೇವಿ ಬೊಕ್ಕ ನಾರ್ ನಮ್ಮ ಗಣಪತಿನ ಅಮ್ಮ ಅಂದ್. ಬೊಕ್ಕ ಕಾರ್ತಿಕೇಯ, ಕಾರ್ತಿಕೇಯ ಪಂಡ ನಮ್ಮ ಷಣ್ಮುಗ ದೇವೆರ್. ಬೊಕ್ಕ ನಮ್ಮ ಈಶ್ವರ ದೇವೆರ್ನ ಕಂಠಿಲಿಡು ಒಂಜಿ ನೀಲಕಂಠ ಪಂಡ್ದ್ ದಾಯೆಗ್ ಪುದರ್ ಗೊತ್ತುಂಡ ನಿಕಲೆಗ್? ನೀಲಕಂಠ ಪಂಡ ದುಂಬುಗೆ ದುಂಬುಗೆ ಸಮುದ್ರ ಮಥನ ಆನಗ ಅಸುರೆರೆಗ್ ಪಂಡ ರಕ್ಕಸೆರೆಗ್ ಬೊಕ್ಕ ದೇವೆರೆಗ್, ಇಂದ್ರ ದೇವೆರ್ನ ಪಂಡ ನಮ್ಮ ಉಲ್ಲೆರತ ಮಾತ ವಾಯು, ವರುಣ, ಇಂದ್ರ ಅಕುಲು ಪೂರ ಮಾತ, ಅಗ್ನಿ ಅಕುಲು ಪೂರ ದೇವೆರ್ನಕುಲು. ನಮಕ್ ಅಕಲು ಸ್ವರ್ಗಡುಪ್ಪುನು, ರಕ್ಕಸೆರ್ ನಮ್ಮ ಭೂಮಿಡುಪ್ಪುನು. ಅಂಚ ಅಕಲೆಕಲೆಗ್ ಲಡಾಯಿ ಆನಗ ಅಕಲೆಗ್ ಒಂದು ಸಮುದ್ರ ಮಥನ. ಇತ್ತೆ ನಮ್ಮ ಸಂಬಂಧದ ಉಲಾಯಿ ಮರಣಿ ಪಂತಿಜಿ ನಾನು, ನಮಕ್ ಪಾಲು ಪಾಲಾತುಂಡು ಪಂಡುದು. ಅಂಚೆನೆ ಅಸುರೆರೆಗ್ಲ ಮಕ್ ಪಂಡ ದೇವೆರೆನಕ್ಲೆಗ್ಲ ಪಂಡ ಪಾಲಾನಗ ಪೂರ ಸಮುದ್ರ ಮಂಥನ ಮಲ್ತೆರ್. ಒಂಜೊಂಜಿ ವಸ್ತು ಈ ಅಮೃತ ತಿಕ್ಕೊಂಡು ಅವೇನು ದೇವೆರ್ನಕುಲು ದೆತೊಂಡೆರ್. ಐಟ್ ಒಂಜಿ ರಡ್ಡ್ ಜನ ಉಂದು ಧೂಮೆಲ ಕೇತು ಪಂಡುದು ಅಕುಲು ಮೆಲ್ಲಡ್ ಉಂದು ಅಮೃತನ್ ಪರ್ತೆರ್ಗೆ. ಅಂಚದ್ ಅಕುಲು ಏಪಲ ಕೆಲವು ಸರ್ತಿ ಬರ್ಪೆರ್. ಅಂಚ ಅಕುಲು ನನ ಜೀವ ಉಲ್ಲೆರ್ ಅರ್ಥ. ಅಂಡ ಅಕಲೆಗ್ ಅಮೃತ ಪರ್ನೆಟ್ಟಾತ್ರ ಅಕಲೆಗ್ ಉಂದು ಇಜ್ಜಿ, ಮರಣ ಇಜ್ಜಿ. ಅಂಚ ಅಂಚ ಪನ್ಪೆರ್ ಅವ್ವೆ. ಅಂಚ ಆ ಸಮುದ್ರ ಮಥನೊಡು ಒಂದು ಮಂಥನ ಮಂಥನ ಮಲ್ಪುನಗ ದೇವೆರ್ನಕುಲು ಆದಾಗ ಅವೇ ಒಂದು ಎರೆ ಎರೆನು ಉಂದು ಪತ್ತುದಿನಿ ನಮ್ಮ ವಾಸುಕಿ ಅವೇನು ತಿರ್ಗಾದಿನಕುಲು. ಅಂಚ ಅದಾಗ ನಮ್ಮ ಐಟ್ ವಿಷ ತಿಕ್ಕುಂಡು. ವಿಷನು ವಿಷ ಪಂಡ ಅಕುಲ ಸಾಯ್ಪೆರ್ ಮೊಕುಲ ಸಾಯ್ಪೆರ್. ಅಂಚ ಅವರ ಬಲಿತುಂಡು. ಐಕ್ ದಾದ ಮಲ್ತೆರ್ ಈಶ್ವರ ದೇವೆರ್ ಆ ಒಂದೇನು ವಿಷನ್ ಪರಿಯೆರ್. ಪರಿಯೆರ್ ಪಂಡ ಆರ್ ದಿಂಗಿಯೆರ್. ದಿಂಗುದು ಅರೆನ ಈ ಕಂಟೆಲಿಡ್ ಅವು ಉಂಡು ಪಂಡ ಕಂಟೆಲಿಡ್ ನೀ ಅರೆಗ್ ಪುದರ್ ಐಕ್ ನೀಲಕಂಠ. ವಿಷ ಪಂಡ ಕೇಂದರ್ಗೆ ನಿಕುಲು ಪೂರ ವಿಷ ಪಂಡ ಉಂದು ಒಂಚಿನ ನೀಲಿ ನೀಲಿ ಆಪೆರ್ ಪಂಡ ವಿಷ, ಅವು ವಿಷ ಅಂದ್. ಅಂಚ ಅರೆನ ಕಂಠೆಡ್ ನೀಲಿ ನೀಲಿ ಉಂಡು, ಐಕ್ ನೀಲಕಂಠೆ ಪಂಡೆರ್. ಅರೆನ ಬೊಕ್ಕ ಕಂಟೆಲ್ದ ಸುತ್ತಾಡ್ ಏರ್ ಉಲ್ಲೆರ್? ನಮ್ಮ ನಾಗದೇವರು ಉಲ್ಲೆರ್. ತೂತರಾ ನಿಕುಲು ನಾಗನ ಇಂಚ ಉಂದು ಉಪ್ಪುಂಡು, ಫೋಟೋ ಮಾತ ಪಾಡುವೆರತ್ತ. ನಾಗ ಇಂಚ ಬಲ್ತೊಡು ಇಂಚ, ಹೌದು ಚಿಡೆ ಅಂದ್, ನಾಗನ ಚಿಡೆ. ಅಂಚ ನಾಗದೇವರು ನಮ್ಮ ತುಳುನಾಡು ನಾಗದೇವರೇನು ಭಕ್ತಿ ಮಲ್ಪುರು, ಭಕ್ತಿ ಮಲ್ಪುರು ಪಂಡ ಯಾನ್ ಮರಣಿದ ಸಂಬಂಧ ಇನಿಲ ಪತ್ತೊಂದು ಬರ್ಪೆ. ಅಂಡ ಇನಿ ಸುಬ್ರಹ್ಮಣ್ಯ ಷಷ್ಠಿ, ಷಷ್ಠಿ ಪಂಡ ಅವು ಉಂದು ಮಲ್ಲ ಒಂಜಿ ಉಂದು ಈ ಪೂಜೆ, ಆಶ್ಲೇಷ ಪೂಜೆ ಮಲ್ಪುವೆರ್. ಬೊಕ್ಕ ಕೆಲವೆರ್ ಮಾತ ನಾಗಮಂಡಲ ಮಲ್ಪುವೆರ್. ಇತ್ತೆ ಗೊತ್ತುಜಿ ಕೊರೋನದ ಸಮಯಡ್ ಪೂರ ಅವು ಪೂರ ಆಪುಂಡು ಇಜ್ಜಿ ಪಂದ್ ಗೊತ್ತುಜಿ. ಆಂಡಲ ಕೆಲವೆರ್ ಈ ದಕ್ಕೆದ ಬಲಿ ಪನ್ಪೆರ್, ಅವುಲ ನಮ್ಮ ನಾಗಾರಾಧನೆಗ್ ಉಂದು. ಅಂಚೆನೆ ಮಸ್ತ್ ಈ ಕೆಲವು ಈ ಇಂಚಿನ ಸಂಭ್ರಮನೆ ನಮ್ಮ ತುಳುನಾಡು ಸಂಭ್ರಮಲೆಗ್ ಕಡಮೆನೆ ಇಜ್ಜಿ. ಆಂಡ ಭಕ್ತಿಡ್ ಮಲ್ಪೆರ್. ಈ ನಾಗಾರಾಧನೆ ಭೂತಾರಾಧನೆ ಪೂರ ಉಂಡತ ಅವು ಭಕ್ತಿ ಭಕ್ತಿಡ್ ಮಲ್ಪೆರ್. ಅಂಚೆನೆ ಐಕ್ ಒಂಜಿ ಉಂದುಲ ಉಂಡು ಕಲಿಯುಗೊಡುಗೆ ಪನ್ಪೆರ್. ಕಲಿಯುಗೆಡ್ ನಾಗದೇವೆರೆನ್ ಭಕ್ತಿ ಮಲ್ಪೊಡು ಪಂಡುದು. ಐಕ್ ನಮಕ್ ದೇವೆರ್ ಆರೋಗ್ಯ, ಆರೋಗ್ಯ ಮುಖ್ಯ. ಈ ಕೆಲವೆರ್ ಈ ನಮಕ್ ಉಂದೆತ ಚರ್ಮ ರೋಗ ಉಪ್ಪುಂಡು ಕೆಲವೆರೆಗ್, ಬೊಕ್ಕ ಕೆಲವು ಮಾತ ಈ ಕೆಡು ಕೆಡು ಬರ್ಪುಂಡು ಪಂಡ ಉಂದೆಕ್ ನಮ್ಮ ಜೀವದ ಒಂದು ಚರ್ಮಗ್ ಒಂದು ಸಂಬಂಧ ಸಂಬಂಧ ಇತ್ತಿನ ಜಾಗೆಲೆಡ್ ಪೂರ ಕೆಲವು ಮಾತ ಉಂದು ಕೆಲವರಿಗೆ ಸುಬ್ಬ ಬೂರುಂಡು. ಅಂಚ ಪೂರ ಅದಗ ದಾದ ಪಣ್ಪೇರು ದೇವೆರಿಗೆ ನಾಗದೇವರಿಗೆ ಪರಕೆ ಪಾಡುವೆರು ಅಂದ್ ಆದಾಗ ಕೆಲವೇರು ನಾಗದೇವರಿಗೆ ಪಡಿಕೆ ಪಾಡ್ಂಡ ಈ ಸಮಯಡು ಷಷ್ಠಿದ ಸಮಯಡು ಅಕುಲು ಒಂಜ ನಮ್ಮ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವರ ನಡೆ ಪೋಪೇರು ಈಜಿಡ ನಮ್ಮ ಕುಡುಪು ಉಂಡು ಕುಡುಪು ಅಂದರೆ ಮತ್ತು ಒಂದು ಪೂರ ಒಂಚೂರು ಚೂರು ಗೊತ್ತು ಬೋಡು ಪಂಡ ಜೋಕ್ಲೆಗ್ ಜವಣ್ಯರಿಗೆ ಕುಡುಪು ಅಲ್ಪಲ ಅಂಚನೆ ಅಲೆ ಅಡೆಗೆ ಪೋದು ಪರಕೆ ಪಾಡುವರು ಬೊಕ್ಕ ಬೊಕ್ಕ ನಮ್ಮ ಸಂಬಂಧಡು ನಮಕ್ ಒಂಜಿ ಆದಿ ಉಪ್ಪು ನಾಗದೇವಿಯರ್ನ ನಾಗ ಬನ ಉಪ್ಪುಂಡು ಅವು ಅಲ್ಪ ಆದಿದಕುಲು ಆದಿದಕುಲು ಪಂಡ ಪಂಡ್ರ ಅಪುಜಿ ಅಕುಲು ಕುಟುಂಬನೆ ಪನ್ಪೆರ್ ಕೆಲವೇರು ಕೆಲವೇರು ಅತ್ತು ಪನ್ಪೆರ್ ಆಂಡಲ ಆದಿದಕುಲು ಪಂಡ ಎಂಕಲ್ನ ಆದಿ ಯಾನು ಪನ್ಪೆ ಎಂಕಲ್ನ ಆದಿ ಕುಡೆತ್ತೂರು ಮಾಗಂದಡಿ ಎನ್ನ ಅಮ್ಮನ ಇಲ್ಲ ಈ ಫಲ ಈ ನಾಗನ ಆದಿ ಉಪ್ಪುನದ ಅವು ಎಂಕಲ್ನ ಅಮ್ಮನ ಇಲ್ಲಡ್ ಉಪ್ಪುನು ಅಂದ್ ನಿಕ್ಲೆಗ್ ಅಮ್ಮ ಪಂಟೆತ ನಮ್ಮ ಅಮ್ಮ ಅಂದ್ ಅಮ್ಮನ ಇಲ್ಲಡ್ ಉಪ್ಪುನು ಅವು ಅಲ್ಪ ಒಂಜಿ ಬನ ಉಪ್ಪುಂಡು ಇಲ್ಲದ ಬನ ಕೆಲವರು ಮಾತ ಊರ್ದಕುಲ್ಲ ಬರ್ಪೇರು ಕೆಲವರಿಗೂ ಅಕಲ್ನ ಇಲ್ಲಗೆ ಒಂಜಿ ಬನ ಉಪ್ಪುಂಡು ದುಂಬುದ ಕಾಲೊಡು ಪೂರ ಈ ಅಲ್ಪ ಪೂರ ಮರ ಮಟ್ಟ್ ಕಟ್ತೊಂದು ಇತ್ತಿಜೆರ್ ಬೊಕ್ಕ ಇತ್ತೆಲ ಕೆಲವರು ಆ ಮರನು ಈ ಒಂದು ಉಪ್ಪುಲೆ ಬೊಕ್ಕ ಒಂಜಿ ಪುಂಚ ಈ ಉಚ್ಚು ಉಂಡತ ಮಾತೆರೆಗ್ಲ ಪೋಡಿಗೆ ಆತ ಉಚ್ಚು ನಿಜ ಆದ್ ಯಾನ್ ಮರಣೊಂಜಿ ಕತ್ತೆ ಒಯ್ತ ಪಂಡಿತ್ತೆ ಯಾನ್ ಇಂಚ ಇಂಚ ಆಂಡ್ ಪಂಡ್ ಒಂಜಿ ಬರೆದಿತ್ತೆ ಯಾನ್ ಅಂದಂದು ಅಂಚ ಇತ್ತ ಪೋಡಿಗೆ ಮಲ್ಪರೆ ಬಲ್ಲಿ ಅವು ಒಂಜಿ ನಮ್ಮ ಒಂಜಿ ಕೃಷಿ ಭೂಮಿನ್ ಕಾಪುನ ಒಂಜಿ ಅವು ಇತ್ತೆ ಪನ್ಪೆರ್ ಆತ ಉಂದೆಟ್ ವಿಜ್ಞಾನಡ್ ನಿಕುಲೆಗ್ ಗೊತ್ತುಂಡ ವಿಜ್ಞಾನಡ್ ಪನ್ಪೆರ್ ಅವು ಒಂಜಿ ಪ್ರಾಣಿ ಪ್ರಾಣಿ ಪಂಡ ಪಕ್ಷಿಲಾತ್ ಪಕ್ಷಿ ಅತ್ತು ಅವು ಪ್ರಾಣಿ ಪರಪುನ ಪರಪುನ ಪ್ರಾಣಿ ಅಂದ್ ಅವೇನು ಭಕ್ತಿ ಮಲ್ಪೊಡು ಅದು ಇತ್ತೆ ನಮ್ಮ ಕೆಲವು ಮಾತ ಉಂದೆಕ್ ಮೋಕೆ ಮಲ್ಪುವ ಅಂಚೆನೆ ಈ ತುಳುನಾಡು ಅವೇನು ನಮ್ಮ ಉಚ್ಚುನು ಪಂಡ ಸರ್ಪನು ಅವೇನು ಆರಾಧನೆ ಮಲ್ಪುವೆರ್ ಐಕ್ ನಾಗಾರಾಧನೆ ಪಂದ್ ಅಂಚೆನೆ ಐಕ್ ಪೂರ ನಮಕ್ ಒಂಜಿ ಆದಿ ಉಪ್ಪುಂಡು ನಮ್ಮ ಅಮ್ಮನ ಇಲ್ಲಡ್ ಅಡೆಗ್ ಮಾತ ಪೋಂದು ಬರೊಂದು ಉಪ್ಪೊಡು ನಮ ವರ್ಷಗೊರ ವರ್ಷಗೊರ ನಾಗರ ಪಂಚಮಿದಾಗ ನಾಗರ ಪಂಚಮಿ ಅದಾಗ ಈ ಈ ಉಂದು ಪೂರ ನಮ್ಮ ಪೂರ ಸಮಾರಂಭ ಪಂಡ ಇಂಚಿನ ಕೊರತೆ ಪರ್ಬ ಚೌತಿ ಅವು ಪೂರ ಶುರು ಆವಡದು ನಾಗರ ಪಂಚಮಿ ನಾಗರ ಪಂಚಮಿ ನಾಡಿಗೆ ದೊಡ್ಡದು ಪಂಡದು ಒಂಜಿ ಕನ್ನಡಡು ಉಂಡು ಅಂಚೆನೆ ಅವು ಪಂಚಮಿ ಆನಗ ಮಾತೆರ್ಲ ಅಕಲ್ನ ಅಕಲ್ನ ಅಮ್ಮನ ಇಲ್ಲಡೆಗ್ ಪೋದು ಆ ನಾಗಗ್ ತನು ಮೈಪಾವುನು ಪಂದ್ ತನು ಪಂಡ ಪೇರು ನಮ್ಮ ನಾಗಗೆ ಪೇರು ಮಸ್ತ್ ಖುಷಿ ಅಂಚಾದ್ ಆ ನಾಗದೇವರಿಗೆ ಪೇರು ಮೈಪುನು ಪಂದ್ ಅರ್ಥ ಬೊಕ್ಕ ಮಂಜು ನಮ್ಮ ನಾಗನ ಬಣ್ಣ ಸರ್ಪದ ಬಣ್ಣ ಎಡ್ಡೆ ಎಡ್ಡೆಂತಿನ ಪನ್ಪೆರತ ಎಡ್ಡೆಂತಿನ ಪಂಡ ಅವು ಸರ್ಪ ಎಡ್ಡೆ ಸರ್ಪ ಪಂಡ ಅವು ಐತ ಬಣ್ಣ ಮಂಜುಳು I ಅಲ್ಪ ತೂಲೆ ನಿಕುಲು ಉಂದೆತ ನಾಗ ಅಲ್ಪ ಪಂಚಮಿದ ಕಲಿಗೆ ಜೋಕುಲು ಬಿನ್ ಪೋದಿತ್ತರ್ಡ ಅಲ್ಲೇ ನಿಕುಲು ಜೋಕುಲೆಗ್ ಉಂದು ಪೂರ ಗೊತ್ತು ಬೋಡು ಅಂದ್ ನಿಕಲ್ ಅಮ್ಮನಕಲ್ಡ ಪನ್ಲೆ ಕೇನ್ಲೆ ನಿಕುಲು ಎನ್ನ ಬೊಟ್ಟು ಒಂಚೊಂಜಿ ಅಂದ್ ಅಯ್ ಕೇನ್ಲೆ ಅದಾಗ ಅವೇ ಆದಿ ಬೊಕ್ಕೊಂಜಿ ನಮಕ್ ಆರಡೆ ಪಂಡು ಆದಿಲ ಆರಡೆ ಆರಡೆ ಪಂಡ ಈ ಈ ಭೂತಾರಾಧನೆ ದೈವ ಇಂಚಿನ ಪನ್ಪಿರುತ್ತೆ ಸಿರಿ ಗೊತ್ತುಂಡ ನಿಕಲಿಗೆ ಕಬತಾರಡು ಉಂಡು ನಮ್ಮ ಸಿರಿ ಅಂದ್ ಎಂಕಲ್ನ ಆರಡೆ ಉಂದೆಟ್ ಕಬತಾರಡು ಇಂಚಿನ ಇಂಚಿನ ಒಂಚೂರು ಪನ್ಕ ಇನಿ ನಮ್ಮ ನಮ್ಮ ನಾಗದೇವರ್ನ ದಿನ ಇನಿ ಇನ್ನಿಡ್ದು ದುಂಬು ಕೆಲವರು ಪ್ರತಿ ಸೋಮವಾರ ದುಂಬು ಪೂರ ಎನ್ನ ಅಮ್ಮನ ಅಕುಲು ಮಾತ ಮಲ್ತೊಂದಿತ್ತೆರ್ ಪ್ರತಿ ಸೋಮವಾರ ಅಕಲೆಗ್ ಷಷ್ಠಿ ಷಷ್ಠಿ ಇನಿ ಸುಬ್ರಹ್ಮಣ್ಯ ಷಷ್ಠಿ ಇನಿ ಅವೇ ಕಡೇತ ಷಷ್ಠಿ ಅಂದ್ ಅಂಚ ಕೆಲ ಪ್ರತಿ ಸೋಮವಾರ ಏತ ಆಜ ಎಂಕ್ ಸರಿ ನೆನಪುಜ್ಜಿ ಆಂಡ ಪ್ರತಿ ಷಷ್ಠಿ ಅಕಲೆಗ್ ಅಮ್ಮನಕುಲೆಗ್ ಅಮ್ಮನಕುಲು ದಾದ ಮಲ್ಪುಂತೆರ್ ದುಂಬು ಇದು ಪೂರ ದೊಡ್ಡಮ್ಮನಕುಲು ನಿಕ್ಲೆಗ್ ಮರಣಿ ಪಂತೆ ದೊಡ್ಡಮ್ಮ ಚಿಕ್ಕಮ್ಮ ಪೂರ ತೂಲೆ ದೊಡ್ಡಮ್ಮನಕುಲು ಬೊಕ್ಕ ಚಿಕ್ಕಮ್ಮನಕುಲು ಮಲ್ಲಮ್ಮನಕುಲು ಪೂರ ಒಟ್ಟು ಕೂಡುದು ಪೊಂಜೋವು ಪೊಂಜೋವು ಅಕುಲು ಉಂದು ಷಷ್ಠಿ ಮಲ್ಪುನು ಪಂಡ ಆನೆ ಉಪವಾಸ ಅಕುಲು ಆನೆ ಪೋದು ಮೀದ್ ಪೂಜೆ ಮಲ್ತುದು ಬೊಕ್ಕ ಮಧ್ಯಾಹ್ನಡ್ ಅಕುಲು ಒಂಜಿ ಬೊಳಂತೆ ನುಪ್ಪುದ ಒಣಸ್ ಈ ಪದಿಪೆ ಸೊಪ್ಪು ಬೊಕ್ಕ ಬೊಳಂತೆ ನುಪ್ಪು ಅವು ಪೂರ ಮಲ್ತುದು ಅಕುಲು ಒಣಸ್ ಮಲ್ತೊಂದು ಇತ್ತೆರ್ ಅದಗ ಎಂಕುಲು ಉಂಡತ ಕತ್ಕುಲ್ಲೂರು ಅದು ಅಕಲ್ನ ಒಣಸ್ ಎಂಕುಲು ಉಣಸ್ ಮಲ್ತುಂಡಲ ಅಕಲ್ನ ಒಣಸ್ ಕಾತುಡ ಆ ಬಳಂತನ ಪೊಂಜಿ ವಾ ರುಚಿ ಪಂದ್ ಗೊತ್ತುಜ್ಜಿ ಅವು ಎಂಚಿನ ಪಂಡದು ಐತ ರುಚಿ ಇತ್ತೆಲ್ಲ ಉಂಡು ಎನ್ನ ಇಲ್ಲಡಿತ್ತೆರ್ ಎನ್ನ ಅಮ್ಮ ಲೀಲ ದೊಡ್ಡಮ್ಮ ಕಲ್ಯಾಣಿ ದೊಡ್ಡಮ್ಮ ಬೊಕ್ಕ ಏರ್ ರಾಧು ಮಲ್ಲಮ್ಮ ಅಕುಲು ಪೂರ ಒಟ್ಟು ಕೂಡುದೊಂಜಿ ಷಷ್ಠಿ ಮಲ್ಪುನು ಬೊಕ್ಕ ಬೊಕ ಬೊಕ ದಾದ ಮಲ್ಪೆರ್ ಕೆಲವೆರ್ ಬರ್ಪುಜೆರ್ ಅಂಚ ಬೊಕ ಬ್ರಾಣೆರ್ನ ಇಲ್ಲಡೆಗ್ ಪೋದು ಕಡೇತ ಕಡೇತ ಷಷ್ಠಿ ಉಂಡತ ಬ್ರಾಣೆರ್ನ ಇಲ್ಲಡೆ ಪೋದು ನಮ್ಮ ದುಂಬು ಅಸ್ರಣ್ಣೆರ್ನ ಅಸ್ರಣ್ಣೆರ್ನ ಇಲ್ಲ್ ಕುಡುತುರು ಮಾಗಂದೆಡ್ತ ಅಲ್ಪನೆ ಅಂಚೂರು ದುಂಬುಡ್ದು ಆರ್ನ ಇಲ್ಲಡೆಗ್ ಪೋದು ಅಕುಲು ಅವೆನ್ ಮಾತ ಪೂಜೆ ಮಲ್ತುದು ಅಲ್ಪ ಒಣಸ್ ಮಲ್ತ್ ಬರ್ಪುನು ಬ್ರಾಣೆರ್ನ ಇಲ್ಲಡ್ ಐಡ್ದ್ ಬೊಕ್ಕ ಪೂರ ದೇವಸ್ಥಾನೊಗು ಮಾತೆರ್ಲ ಇಂಚಿನ ಕೊರ್ಪುನ ಒಂಚಿನ ಪನ್ಪೆರ್ ಮಾತೆರ್ಲ ಪೋದು ಒಂಜಿ ಅಂಚ ಒಟ್ಟುಗು ದುಂಬು ಪೂರ ಇಂಚ ಒಂಚಿ ಒಂಚೂರು ಒಂಚೂರು ಚೂರು ಅಂಚ ಅದಗ ಸಂಬಂಧ ಪೂರ ಮಸ್ತ್ ಇತ್ತುಂಡು ಅಂಚನೆ ಅಂಚ ಅವು ಮಲ್ತೊಂದು ಇತ್ತೆರ್ ಐಕ ಪಂಡ ಅವು ಸುಬ್ರಹ್ಮಣ್ಯ ಅವು ಷಷ್ಠಿ ಅವು ಎರೆಗ್ ಮಲ್ಪುನು ನಾಗದೇವೆರೆಗ್ ಅಂದ್ ನಾಗದೇವೆರ್ ತೂಲೆ ನಿಕುಲು ಏಪಲ ಕೇಂಡರ ನಾಗನ್ ನಮ ಕೆರ್ಪುಜ ಕೆರೆಲ ಪಲ್ಲಿ ದಾಯೆ ಪಂಡ ನಮ್ಮ ಒಂಜಿ ಪರಿಸರನ್ ಒವ್ವೆನ್ನ ಇತ್ತೆ ಯಾನ್ ಮುಲ್ಪ ಬತ್ತ್ ಕುಲ್ದಿನ ಒಂಜಿ ನಿಕಲೆಗ್ ಒಂಜಿ ಉಂದೆಕೆ ಯಾನ್ ಇಲ್ಲಡ್ ಇತ್ತೆ ಚಳಿ ಉಂಡು ತೂಲೆ ಚಳಿಟ್ ಯಾನ್ ಬತ್ತ್ ಮುಲ್ಪ ಕುಲ್ದೆ ನಿಕಲೆಗ್ ಪಂಕ ಪಂಡುದು ತೂಲೆ ನಮ್ಮ ಪರಿಸರ ಪರಿಸರ ಪಂಡ ಈ ಉಂದು ಮರ ಗಿಡ ಹಾ ಅವು ಪೂರ ಐಕಲ ಜೀವ ಉಂಡು ಪನ್ಪೆರ್ ಐಕಲ ಜೀವ ಉಂಡು ಪನ್ಪೆರ್ ಹಾ ಇತ್ತೆ ತೂಲೆ ಮುಲ್ಪ ವಾ ಮರಟುಲ ಉಂದಿಜ್ಜಿ ಇರೆ ಇಜ್ಜಿ ಅದಗ ದಾದ ಮಲ್ಪೆರ್ ಜನ ಮುಲ್ಪದಕುಲು ಅವೇನು ಪೂರ ಇಡೀ ಮರನೇ ಕಡ್ಪುಜೆರ್ ನಮ್ಮ ಊರುಡು ತೂಲೆಗೆ ಲತ್ತಡ್ ಕಡ್ತ್ ಬುಡ್ಂಡು ಅಂಚ ಮುಲ್ಪ ತೂಲ ಉಂದು ಗೆಲ್ಲು ಮಾತ ಕಟ್ಪೆರ್ ಮುಲ್ಪ ಬೊಕ ತೋಜಾವೆ ನಿಕ್ಲೆಗ್ ಅಲ್ಪ ಪೋನಗ ಹಾಂದ್ ಗೆಲ್ಲು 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 ಮಲ್ಪುನು ಬೊಕ ಅವು ಐಟ್ ಚಿಗುರು ಬರ್ಪುಂಡು ಬೊಕ ಮಲ್ಲ ನಮ್ಮ ಊರುಡ್ಲ ಅಂಚನೆ ಕೆಲವು ಸರ್ತಿ ಅವು ಪೂರ ಈ ಉಂದು ಎಂಚಿನ ತಬುರು ತಬುರು ಅಂದ್ ತಬುರು ಉಂಡತ ಅವು ಪೂರ ಒಟ್ಟು ಮಲ್ತ್ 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 ಮಣ್ಣನ್ನು ಮಣ್ಣನ್ನು ದೆತ್ತ್ ದೆತ್ತುದು ಒಟ್ಟು ಮಲ್ತ್ ಮಲ್ತ್ ಮಲ್ತುದು ಅವು ಒಂಜಿ ಮಲ್ಲ ಉಂದೆತ ಲೆಕ್ಕ ಆಪುಂಡು ಐಕ್ ಪುಂಚ ಪನ್ಪೆರ್ ಕೆಲವೆರೆಗ್ ನಮಕ್ ಪೂರ ಎಂಚಿನ ಗೊತ್ತುಂಡ ಒವುಲ ಏರ್ಲ ಪನ್ನೆನ್ ಇಂಚ ಮಲ್ತುದು ನಂಬರೆ ಬಲ್ಲಿ ಇತ್ತೆ ಯಾನ್ ನಿಕಲೆಗ್ ಇಂಚಿನ ಪನ್ಪೆ ಅವೆನ್ ಆಲೋಚನೆ ಮಲ್ಪೊಡು ಅವು ದಾಯೆಗ್ ಅವು ಎಂಚಿನೆಕ್ ಪಂಡುದು ಹ ಒಟ್ರಾಶಿ ಪಂಡೆರ್ ಅಲ್ಪ ಉಂದು ಪುಂಚ ಉಂಡು ಉಚ್ಚು ಉಂಡು ಪಂಡುದು ಆನಾಗ ಅಂಚ ದಾಲ ಇಜ್ಜಿ ನಮಕ್ ನಮ್ಮ ಪರಿಸರ ಇತ್ತಿನ ಆ ದೇವೆರ್ ನಮಕ್ ದಾಯೆಗ್ ಉಪದ್ರ ಕೊರ್ಪೆರ್ ಕೊರ್ಪುಜೆರ್ ಅಕಲೆಗ್ ಪಂಡ ಅವು ಅವು ಬೆಚ್ಚಾಗ್ ಪೋದು ಐಟ್ ಕುಲ್ಲರ್ಲ ಯಾವು ಕುಲ್ಲುದು ಉಪ್ಪರ್ಲ ಯಾವು ಇತ್ತೆ ಉಪ್ಪರ್ಲ ಯಾವು ಪೋಡೊಡ್ಚಿ ಇತ್ತೆ ಕೆಂದದೈಕುಲು ಸರ್ಪಗ್ ಏಪಲ ಪೊಡಿಪಾವರೆ ಬಲ್ಲಿಗೆ ಪೊಡಿಪಾವರೆ ಬಲ್ಲಿ ಅವು ಎಂಚಿನ ದುಂಬು ಪೂರ ಈ ಎಂಚಿನ ಪನಟ್ ಎಂಚಿನ ಮೈಲಾಂಡ ಮೈಲ್ ಪಂಡ ಅಲ್ಪ ಪೂರ ಏರಾಂಡಲ ಇಂಚ ಕೆಲವೆರ್ ಪೊಣ್ಣು ಜೋಕುಲು ಪಂಡ ಅಂಚ ಪಿದಾಯಿ ಆತಿನಕುಲು ಪೂರ ಪೋಪೆರ್ ಅದಗ ಪೂರ ಮಲ್ ಮಲಿನ ಆಪುಂಡು ಬೊಕ ಎಂಚಿನ ಮೀನ್ ಕೊನೊದು ಅಲ್ಪ ಇಂಚಿನೆಲ್ಲ ಪಾಡಿಯೆರ್ ಪಂಡ ಒಂಚೂರು ಗಲೀಜು ಮಲ್ತೆರ್ ಅದಗ ಆ ಉಚ್ಚು ಉಂಡತ ಆ ಇಲ್ಲದ ಇಲ್ಲದ ಅಡಿಗೆ ಬರ್ಪುಂಡು ಇಲ್ಲದ ಪನಾಂಡ ಸೀದಾ ಬತ್ತುದು ಇಲ್ಲದ ಅಡಿಗೆ ದೂರ ಕೊರ್ಪುಂಡು ತುಂಬು ತುಂಬು ಅವು ತೂತಿನೆಲ್ಲ ಉಂಡು ಯಾನ್ ಇದನ್ನ ಉಚ್ಚು ತೂತುಜಿ ಅಂದ್ ಪಡೋದಿತ್ತೆ ಯಾನ್ ಫೋಡಿಗೆ ಇತ್ತುದು ಎಂಕ್ ಪಂಡುದು ಆಂಡಲ ಯಾನ್ ತೂತುಜಿ ಆಂಡ ಉಂದೆಟ್ ಸಿನಿಮಾ ಉಂದೆಟ್ ಟೆಲಿವಿಷನ್ ತೂತೆ ಐಟ್ ತೂತೆ ಐಟ್ ತೂತೆ ಆಂಡಲ ಎಂಕ್ ಅಮ್ಮ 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 ಅಜ್ಜಿ ಬೊಕ್ಕ ಮೇರೆನ ಪನ್ಪೆರ್ ದೊಡ್ಡಮ್ಮನಕುಲು ಪೂರಗೆ ಆ ಉಚ್ಚು ಬತ್ತುಂಡಗೆ ಪನ್ಪುನಿಗೆ ದಾಲ ಇತ್ತುಂಡಲ ಅಲ್ಪನೆ ತೂಕ ಈ ಇತ್ತೆ ಪೋಲ ಪಂಡುದು ಪೇರ್ ಕೊರ್ಪುನಿಗೆ ಅಂದ್ ಪಂಡ ದೇವೆರೆಗ್ ಪೇರ್ ಇಷ್ಟ ಪಂಡುದು ಅವು ಪೇರ್ ಪರ್ದು ಸೀದಾ ಪೋಪುಂಡು ಸೀ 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 ನಿಕುಲು ನಿಕಲ್ನ ಅಮ್ಮಡ ಕೇನ್ಲೆ ನಿಕಲ್ನ ಆದಿ ಓಲು ಪಂದ್ ನಾಗದೇವೆರ್ನ ಪಂಡ ನಿಕಲ್ನ ಆದಿ ಓಲು ನಿಕಲ್ನ ಅಮ್ಮನ ಇಲ್ಲಿ ಬೊಕ್ಕ ಯಾನೆ ಉಂದತ್ ಕೆಲವೆರ್ ಈ ಎಂಕಲ್ನ ಇಲ್ಲಗ್ ಪಪ್ಪನ ಇಲ್ಲಡ್ ಇಜ್ಜಿಡ ಅಮ್ಮನ ಇಲ್ಲಡು ಮಸ್ತ್ ಜನ ಬರ್ಪೆರು ಒಲ್ತೊಲ್ತು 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 ಪೂರ ಬರ್ಪೆರು ಅಕಲೆಗ್ ಕೆಲಸ ನೆಟ್ ಜಾತಕೊಡು ಇಜ್ಜಿಡ ಎಂಚಿನೆಲ್ಲ ತೂನಗಗೆ ಬರ್ಪುಂಡುಗೆ ನಿಕಲ್ನ ಆದಿ ಅಲ್ಪ ಪಂದು ಅಕುಲು ಬರ್ತದೆ ನಮ್ಮ ಇಲ್ಲಡು ನಮ್ಮ ಇಲ್ಲದ ನೀರು ಪರೋಡು ಅಕಲು ನಮ್ಮ ಇಲ್ಲದ ನೀರು ಪರೋಡು ಆ ನೀರು ಹಿಡ್ಕೊಳ್ಳೋದು ಭಕ್ತಿ ಹಿಡ್ಬೋದು ಆ ನಾಗಗ್ ಪೂಜೆ ಮಾಡ್ತದೆ ರಡ್ಡು ಒಣಸು ಮಲ್ತದೆ ಅಕಲು ಪೋಪೇರು ಹೆಚ್ಚಾದ ಪ್ರತಿ ಸಂಕ್ರಾಂತಿದಾಗ ಪೋಪೇರು ಬೊಕ ವರ್ಷ ವರ ಉಂಡತ ಉಂದು ಉಪ್ಪುಂಡು ನಾಗರ ಪಂಚಮಿದಾಗಲ ಬರ್ಪೇರು ಅಕುಲು ಇಜಿಡ ವರ್ಷಗೊರ ಇಂಚಿನೆ ನಾಗಾರಾಧನೆ ಅವೇ ನಾಗರ ಪಂಚಮಿದಾಗ ಹೆಚ್ಚಾದ ಬೊಕ ಇತ್ತೆ ಇನಿ ಷಷ್ಠಿ ಆತ ಷಷ್ಠಿಗ್ಲ ಬರ್ಪೇರು ಅಂಚ ಭಟ್ರನಕುಲು ಐಕೆ ಉಪ್ಪೇರು ಕೆಲವು ಕಡೆಟ್ ಅಕಲೆಗ್ ಇತ್ತೆ ಇತ್ತೆ ಮಸ್ತ್ ಈ ಕೊರೋನಾದ ಸಮಯಡು ಮಾತ ಭಟ್ರನಕಲೆಗ್ ಮಸ್ತ್ ಬಂಗ ಆಂಡ್ ಇತ್ತೆ ಕುಡ ಮಾತ ಶುರು ಆತುಂಡು ಮಾತ ಎಂಚಿನ ಅನ್ಪೆರ್ ಪೂಜೆ ಪುರಸ್ಕಾರ ಅವೇ ಕತೆ ಇತ್ತೆ ನಾಗದೇವೆರೆಗ್ ಶುರು ಆಂಡ್ ಪಂಡ ಸಂಬಂಧಡ್ ಹಾಂ ಇತ್ತೆ ಈಶ್ವರನ ಜೀವಡ್ ಏರು ಮಾತ ಇಜ್ಜೆರ್ ಮಿತ್ತುಡ್ ಗಂಗೆ ಗಂಗೆ ಐಟ್ ನೀರು ಪರ್ಪುಂಡು ಆ ನೀರು ಪೋದು ನಮ್ಮ ಗಂಗಾ ನದಿ ಆತಿನಿಕ ಅಂಚ ಯಾನ್ ಪೂರ ಮಲ್ಲ ಯಾನ್ ಮಲ್ಲ ಕವಿಲಾತ್ ಯಾನ್ ಕವಿತೆಲ ಪನ್ಪುಜಿ ಯಾನ್ ಒಂಜಿ ತುಳುಟು ಒಂಜಿ ಒಂಜಿ ಎಲ್ಯ ಮಟ್ಟಡ್ ನಿಕಲೆಗ್ ಒಂಜಿ ಪಣ್ಕ ಪಂಡದ್ದು ಅನೆ ಅಂಜನೆ ಮರಣಿ ನೆನೆಪುಂಡ ನಿಕಲೆಗ್ ಯಾನ್ ಮರಣಿ ಪಂದ್ ಕೊರ್ತೆ ಪೂರ ಅಮ್ಮನ ಅಮ್ಮ ಅಮ್ಮ ಅಮ್ಮನ ಅಮ್ಮ ಅಜ್ಜಿ ದೊಡ್ಡ ಅಮ್ಮನ ಅಕ್ಕ ಮಲ್ಲಮ್ಮ ಅಮ್ಮನ ಮೆಗ್ಗಿ ಚಿಕ್ಕಮ್ಮ ಅಮ್ಮನ ಅಣ್ಣೆ ಮಾಮ ಅಮ್ಮನ ಮೆಗ್ಗಿ ಮಾಮ ಅಮ್ಮನ ಮಾಮನ ಮುಡೆದಿ ಮಾಮಿ ಅಕ್ಕ ಮಾಮನ ಮಗಳು ಮೈತಿದಿ ಅಂದ್ ಬೊಕ್ಕ ಅಜ್ಜಿ ನಮ್ಮ ಅಮ್ಮನ ಅಜ್ಜಿಯರು ಅಮ್ಮನ ಅಜ್ಜಿಯರು ನಮಕ್ ದಾದವು ಪಿಜ್ಜೆರು ನಮ್ಮ ಅಮ್ಮನ ಅಜ್ಜರು ನಮಕ್ ಪಿಜ್ಜೆರು ಅವು ಅಂಚನೆ ಪಪ್ಪನ ಅಜ್ಜರು ನಮಕ್ ಪಿಜ್ಜೆರು ಹಾಂ ಅವು ಬೊಕ್ಕ ಎಂಚಿನ ಪೂರ ಉಂಡು ಎಂಕ ಪೂಜಿ ಕೇನು ಗೊತ್ತಿತ್ತಿನಕುಲ್ಡ ಕೇನ್ಲೆ ನಿಕುಲ್ಲ ಒಂಚೂರು ಚೂರು ನಿಕಲ್ನ ಒಂಜಿ ಎಂಚಿನ ಪನ್ಪೆರೆತ ಪ್ರತಿ ಇಲ್ಲಡ್ ಮಲ್ಲಕಲೆಗ್ ಒಂಜಿ ಯೋಗದಾನ ಉಪ್ಪುಂಡು ನಮ್ಮ ನಮ್ಮ ಇಲ್ಲದ ಜನಕುಲು ಎಂಚ ಎಂಚಿನ ಆವೊಡು ಎಂಚ ಎಂಚಿನ ಐಕ್ ದಾದ ಪನ್ಪುನಿ ಉಂದೆಕ್ ದಾದ ಪನ್ಪುನಿ ಅವ್ನ ಜೋಕ್ಲೆಗ್ ಪನ್ಲೆ ಅಕಲೆಗ್ ಗೊತ್ತಾಪುಂಡು ಇತ್ತೆ ತೂಲೆ ಎನ್ನ ಅಮ್ಮ ಆವಡ್ ಚಿಕ್ಕಮ್ಮ ಅಕುಲು ಪೂರ ಮಲ್ಲ ಮಲ್ಲ ಅಕುಲು ಹಿರಿಯೆರ್ ಎಂಕಲೆಗ್ ನಮಕ್ ಇತ್ತೆ ಗೊತ್ತುಜಿ ಎಂಚಿನ ಅವೇನು ಅಕಲ್ಡ ಕೇನ್ಲೆ ಹಿರಿಯರ್ಡ ಉಂದು ಎಂಚಿನ ಎಂಚ ಹಾಂ ಹೇರಾ ಮರಣಿ ಪಂಡೇರು ಅಕು ನಿಕಲ್ನ ಇಲ್ಲು ಅಕುಲು ಅಲ್ತದ್ದು ಬೈದ್ನಕುಲು ಮುತ್ತು ಬೈದ್ ಕೆಲವು ಮಾತ ನಮಕ್ ಗೊತ್ತುಪ್ಪುಜಿ ಅವೇನು ತಿರಿನಕಲ್ಡ ಕೇನ್ಲೆ ಅದಾಗ ನಮಕ್ ಗೊತ್ತಾಪುಂಡು ಹಾಂ ನಮ್ಮ ಒಲ್ತಕುಲು ನಮ್ಮ ಮೂಲ ಎಂಚಿನ ಅಂಚೆನೆ ನಮ್ಮ ನಾಗಗ್ ಸಂಬಂಧ ನಮ್ಮ ಪಂಡ ಆದಿ ಎಂಚಿನ ಪಂಡ ಅವೇನೊಂಜಿ ಕೇನ್ಲೆ ಅವು ಏಪಲ ಈ ಕಲಿಯುಗಡು ನಮ್ಮ ಆದಿ ಮಸ್ತ್ ಮುಖ್ಯ ಪಂಡ ನಾಗನ ಬನ ಐಕ್ ಪೋದು ಒಂಜಿ ವರ್ಷಗೊರ ನಿಕುಲು ಪೋದು ಪಂಡ ಯಾನ್ ಏರು ನಾಸ್ತಿಕೆಲ ಆಸ್ತಿಕೆ ಆಪೆ ಆ ಸಮಯ ಈ ಆ ನಾಸ್ತಿಕೆಲ ಆಯನ ಎದುರುಡು ಒಂಜಿ ಉಚ್ಚು ಉಂತುದು ದಾದ ಮಲ್ಪೆ ಆ ನಾಸ್ತಿಕೆ ಹಾಂ ಒರಾನೆ ಜಿಪ್ಪ ಆಪುಜೆನ ಆಯಗಲ ಪೋಡಿಗೆ ಉಂಡು ಆಸ್ತಿಕಗ್ಲ ಪೋಡಿಗೆ ಉಂಡು ದೇವೆರ್ನ ಪೋಡಿಗೆ ಎರೆಗುಲ ಪೋಡು ಪಂಡ ದೇವೆರು ಪಂಡ ನಮ್ಮ ಆತ್ಮಲ ನಮ್ಮ ಆತ್ಮ ನಮ್ಮ ನಮಕ್ ಗೊತ್ತುಂಡು ನಮ್ಮ ಆತ್ಮ ಆತ್ಮ ಪಂಡ ಉಲಾಯಿ ಪನ್ಪೇರು ಪಂಡ ನಮ್ಮ ಸೈತಡಲ ನಮ್ಮ ಹಿಂದೂ ಉಂದೆಟ್ ಪನ್ಪೇರು ಧರ್ಮಡ್ ನಮ್ಮ ಸೈತುಂಡಲಾಗೆ ನಮ್ಮ ಜೀವ ಉಂದು ಪೊತುದು ಪೋಪುಂಡು ಆಂಡ ನಮ್ಮ ಆತ್ಮ ಉರಿ ಉಂಡು ಪಂಡು ಅಂಚನೆ ನಿಕಲೆ ಗೊತ್ತುಂಡ ನಮ್ಮ ಆತ್ಮಲನ್ನು ಲೆಪ್ಪುವ ವರ್ಷಗೊರ ಅವಡು ಏಪನವರ ಅಗೇಲ್ ಪಾಡುವ ನಮ್ಮ ಇಲ್ಲಡ್ ಅವು ಆತ್ಮ ಎರೆನ ನಮ್ಮ ಹಿರಿಯರು ನಮ್ಮ ಹಿರಿಯನಕುಲು ಲೆಪ್ಪುವ ಅಂಚನೆ ಹಿರಿಯಕುಲು ಮಲ್ದಿನ ಕಟ್ಟು ಕಟ್ಟಳೆನು ಈ ಒಂದು ಪೋಕ ನಮ್ಮ ಪಂಡ ಯಾನ್ ಮಂಗ ಲೆಕ್ಕ ತೋಜೊಂದುಲ್ಲೆ ಅಂದ್ ಚಳಿಟ್ ಪಿದಾಯಿ ಬೈದೆ ಯಾನ್ ಗಿಡ ಎಂಕ್ ಮುಲ್ಪ ಒಂಜಿ ಹ್ಯಾಂಡ್ ಶೂ ಪಾಡುವೆ ಯಾನ್ ಮುಲ್ಪ ಕುಡೊಂಜಿ ಉಲ್ಪ ಉಪ್ಪುಂಡು ಅಂಚ ಪಂಡ ಚಳಿಕ್ ತಕ್ಕ ಮುಲ್ಪ ಎಸ ಕಟ್ಟೊಡು ಅಂಚ ಅವೇ. ಅಂಚ ನಿಕುಲು ಎಂಕ್ ಗೊತ್ತುಜಿ ನಿಕಲೆಡೆ ಏತ್ ಜನ ನಿಕುಲು ಇನಿ ಪೂಜೆ ಮಲ್ದಾರು. ಏನ್ ಮುಲ್ಪದಾಲ ಅಂಚದಾಲ ಇಜ್ಜಿ. ಆನೆ ಎನ್ನ ಉಂದು ಪಂಡ ಎಂಕ್ ಆನ ಅಮ್ಮಗ್ಲ ಪನ್ಪುನಿ ಪಂಡ ಅಮ್ಮ ಎಚ್ಚ ಪರಕ್ಕೆ ಪನೊಡ್ಚಿ ನಮಕ್ ಪರಕೆ ಪಂಡ ದಿವಾ ಪರಕೆ ಪಂಡದು ಉಂಡತ್ತ ಅವು ಆಯ್ಜಿಡದ ಮಲ್ಪುನು. ಹಾಂ, ಕೆಲವೇರು ಪರಕೆ ಪನ್ಪೆರ್ ಇಂಚ ಇಂಚ ಮಲ್ಪೆ ಇಂಚ ಇಂಚ ಮಲ್ಪೆ ಇಂಚ ಇಂಚ ಮಲ್ಪೆ ಅವು ಆಯ್ಜಿಡ ಅಲ್ಪ ಅಲ್ಪ ಬೊಕ್ಕ ದುಡ್ಡು ಪರಕೆ. ಕೆಲವೇರು ಕೆಲವೇರು ಪಾಪ ಅಕ್ಲೆಗ್ ಬಂಜಿ ತಿನ್ನರೆ ಉಪ್ಪುಜಿ ಆಂಡ ಪರಕೆಗೆ ಅಕಲ್ನ ದುಡ್ಡು ಪೂರ ಖಾಲಿ ಆಪುಂಡು. ಅಂಚ ಅತ್ತ್ ದೇವೆರ್ ಏಪಲ ಪನ್ಪುಜೆರ್ ಎಂಕ್ ಅವು ಕೊರ್ಲ ಎಂಕ್ ಉಂದು ಕೊರ್ಲ ಪಂಡುದು. ನಮ್ಮ ಭಕ್ತಿಡ್ ಎಂಚಿನ ಕೊರುಂಡಲ ಆ ದೇವೆರೆಗ್ ಅವು ಇಷ್ಟ. ಪಂಡ ಇಲ್ಲಡೆ ಕಾಂಡೆ ಲಕ್ಕುದು ಕಾಂಡೆ ಲಕ್ಕುದು ಒಂಜಿ ಕೈ ಮುಗಿಲೆ ಸ್ವಾಮಿ ದೇವರೇ ಪಂಡು ಆತೆಯೇ ಅವನು. ಅಂದು ಕೆಲವು ಸರ್ತಿ ದೇವರ ಗರ್ವ ಬರ್ಪುಂಡು ಅಂದು ದೇವರಟ ಗರ್ವ ಬರ್ಪುಂಡು. ಅಂಡ ಎರೆ ಗೊತ್ತು ಎಂಚಿನ ಪಂಡದ್ದು ಅಂಚ ಪೂರ ಆರೆ ಆರೇ ಕಷ್ಟ ಕೊರ್ಪುನಿ ಆರೇ ಸುಖ ಕೊರ್ಪುನಿ ಆರೇ ಇಷ್ಟ ಕೊರ್ಪುನಿ. ಅಂಚ ನಮ ಉಂಡತ ನಮ ಆ ಇನಿ ಇನಿತ ದಿನಕ್ ಜೋಕುಲೆ ನಿಕಲು ನಿಕಲ್ನ ಅಮ್ಮನಗಡ ಕೇನ್ಲೆ ಎಂಕಲ್ನ ಆದಿ ಓಲುಂಡು ಪಂಡದು. ಆದಿ ಪಂಡ ಅವು ಸಂಬಂಧೊಡೆ ದುಂಬು ಪೋಪುಂಡು. ಪಂಡ ನಮ್ಮ ಸಂಬಂಧ ನಮ್ಮ ಅಮ್ಮನ ಇಲ್ಲದ ಸಂಬಂಧ ದುಂಬು ಪೋಪುಂಡು. ಅವು ಐಟ್ ಇತ್ತೆ ಅಮ್ಮ ಇಜ್ಜೆರ್ ಪನ್ಗ ಅಮ್ಮ ಇಜ್ಜೆ ಯಾನು ಉಲ್ಲೆ ಯಾನು ಎನ್ನ ಜೋಕುಲೆಗ್ ಪಂಡುಜಿಡ ಅಕಲೆಗ್ ಎಂಚ ಗೊತ್ತು ಅಕಲ್ನ ಆದಿ ಓಲು ಪಂಡು ಪಂಡದು. ಎಂಕೆನ್ನ ಅಮ್ಮ ಪಂತೇರು ಆದಿ ಓಲು ಅಲಡೆ ಓಲು ಪೂರ ಗೊತ್ತು. ಮರಣಿಯನ್ನು ಒರ್ತಿ ಗೊತ್ತಾಡು ಪಂಡ ಕಬತಾರ್ದ ಪಂಡು ಎನ್ನ ಊರ್ದ ಅಂದು ಎನ್ನ ಊರ್ದಲ್ಲ ಎನ್ನ ಆಲಡೆದಲ್ಲ ಪಂಡುದು. ಅಂಚ ಪಂಡ ಒಂಜಿ ಆ ಸಂಬಂಧ. ಬೊಕ್ಕ ಊರುಡು ಪೂರ ಇತ್ತೆ ಪೂರ ಪಿದಾಡ್ದೇರು ಪಿದಾಯಿ ಅಂದ್ ಅಂದ್ ಇತ್ತೆ ತೂಲೆ ನಿಕುಲೇ ಆಲೋಚನೆ ಮಲ್ಪುಲೆ ತೂಲೆ ನಿಕುಲು ಮುಲ್ಪ ಈತ್ ಇಲ್ಲುಂಡು ತೂಲೆ. ಅಲ್ಪ ಒಂಜಿ ಕಾರ್ಪು ಉಂಡು ಇತ್ತೆ ಆತೆ ಒಂಜಿ ರಡ್ಡ್ ಉಂದು ಇತ್ತೆ ಎಂಕಲ್ನ ಮುಲ್ಪದ ಹೈವೇ. ತೂಲೆ ಮರ ಮಾತ ಕಡ್ದೇರು ಗೆಲ್ಲು ಮಾತ್ರ ಕಡ್ತೀನಿ ಅಂಚ. ಹಾಂ, ಅಲ್ಲಿ ಕ್ರಿಸ್ಮಸ್ ಟ್ರೀ ಕ್ರಿಸ್ಮಸ್ ದ ಮರ ಅವು ಉಂದೇಕ ಪನ್ಪೇರು ಒಂಜಿ ಮರ ಉಂಡತ ಓ ದೂರುಡು ಐಕ ಪನ್ಪೇರು ಉಂದು ಇಂಚಿನ ಹೈಡೇ ಪಂದು ಟ್ರವರ್ ಹೈಡೇ ಪಂಡುದು. ಪಂಡ ಅವು ಏಪಲ ಬುಲ್ಪುನಿಗೆ ನಮ್ಮ ಮೋನೆ ಬುಲ್ಪುನಗ ಮೋನೆ ತಿರ್ತಾಪುಂಡತ್ತ ಮೋನೆ ಅಂಚ ಅಂದ್ ಅಂಚ ಐಕ್ ಪುದರೆ ಒಂಜಿ ಬುಲ್ಪುನ ಮರ ಪಂದು ಅಂಚ ತೂಲೆ ಒರಿ ಒಂಜಾಂಡ ಉಂಡ ನರಾಮನಿ ಇಜ್ಜಿ. ಯಾನೆನ್ನೆ ಪೂರ ಕುಕ್ಕೆ ಸುಬ್ರಹ್ಮಣ್ಯ ಷಷ್ಠಿಗೆ ಪೋತೆರಾ ಪಂದು ಕತೆ ತೂಯರಂತ ನಿಕುಲು. ಎನ್ನ ಒಂದು ಮುಲ್ಪ ಇಜ್ಜಿ ಇಲ್ಲಿ ಎಂಕಲ್ಲ ಪಂಡ ಮಸ್ತ್ ಇಲ್ಲುಂಡು ಮುಲ್ಪ ಮಸ್ತ್ ಪಂಡ ಮಸ್ತ್ ಅಂದು ಒಂಜೊಂಜಿ ಒಂಜೊಂಜಿ ಇಲ್ಲಡು ಒಂಜಿ ರಡ್ಡು ಮೂಜಿ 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 ಆಜಿ ಒರ್ಂಬ ಪದ್ರಾಡು ಪದ್ರಾಡು ಮೂಜಿ 15 ಒಂಜಿ ರಡ್ಡು ಗೊತ್ತುಂಡತ್ತ ನಿಕಲಿಗೆ. ಒಂಜಿ ರಡ್ಡು ಮೂಜಿ 4 5 6 7 8 9 10 ಒಂಜಿ ರಡ್ಡು ಮೂಜಿ 4 ಚಳಿಟ್ಟು ಕುಂದಾಪುಡು 4 5 6 7 8 9 10. ಕೆಲವರು ಪನ್ಪೇರು ಎಂಕುಲು 10 ಜನ ಜೋಕುಲು. ಐಟ್ ಐಟ್ 5 ಪೊಣ್ಣು 6 ಪೊಣ್ಣು 6 ಪೊಣ್ಣು ಜೋಕುಲು 4 ಜನ ಆಣು ಜೋಕುಲು. ಎನ್ನ ಅಮ್ಮಗ ಪನ್ಕ 5 ಜನ ಪೊಣ್ಣು ಜೋಕುಲು 4 ಜನ ಆಣು ಜೋಕುಲು. ಐಟ್ 2 ಜನ ಎನ್ನಡ್ದು ಮಲ್ಲ ಆಣುಲು 2 ಜನ ಎಲ್ಯಕುಲು. ಈ 6 ಜನ ಪೊಣ್ಣುಲೇಡು 3 ಜನ ಮಲ್ಲ ಮಲ್ಲಕುಲು 3 ಜನ ಎಲ್ಯಕುಲು. ಅಕುಲು ಪೂರ ಎಂಕ್ಲು ದಾದಾವಡು. ಹಾಂ, ಇತ್ತೆ ಇತ್ತೆ ಆಜೆಟ್ಟು ಮೂಜಿ ಜನ ಅಕ್ಕನಕುಲು, ಬೊಕ್ಕ ಮೂಜಿ ಜನ ಮೆಗ್ದಿನಕುಲು. ಹಾಂ, ಬೊಕ್ಕ ನಾಲ್ ಜನಟ್ ರಡ್ಡ್ ಜನ ಅಣ್ಣನಕುಲು, ಬೊಕ್ಕ ಬೊಕ್ಕ ರಡ್ಡ್ ಜನ ರಡ್ಡ್ ಒಂಜಿ ರಡ್ಡ್ ಒಂಜಿ ರಡ್ಡ್ ರಡ್ಡ್ ಜನ ಮೆಗ್ಗೆನಕುಲು. ಎನ್ನ ಅಣ್ಣನಕುಲು ಎನ್ನ ಜೋಕುಲೆಗ್ ಎಂಚಿನ ಆವೊಡು? ಈ ಅಣ್ಣನಕುಲು ಎನ್ನ ಜೋಕುಲೆಗ್ ಮಾಮನಕುಲು ಆವೊಡು. ಎಲ್ಯ ಮೆಗ್ಯನಕುಲು ಎನ್ನ ಜೋಕುಲೆಗ್ ಎಂಚಿನ ಆವೊಡು? ಎಲ್ಯ ಜೋಕುಲು ಎನ್ನ ಜೋಕುಲೆಗ್ ಮಾಮ ಆವೊಡು. ಅಂದ್ ಎಲ್ಯ ಮಾಮ ಪುದರ್ ಪಂಡ್ಲ ಪನೊಲಿ, ಆಂಡ ಎಂಕಲ ಎಲ್ಯ ಮಾಮ, ಕಿನ್ಯ ಮಾಮ, ಕಿನ್ಯಾಮ, ಎಲ್ಯಾಮ, ಮಲ್ಲಾಮ ಅಂಚ ಪನ್ಪುಜೆರ ಅಂಚ. ಬೊಕ್ಕ ಅಕ್ಕನಕುಲು ಆಜಿ ಜನ ಉಲ್ಲೆರ್. ಐಟ್ ಏತ್ ಜನ? ಮೂಜಿ ಜನ. ಮೂಜಿ ಜನ ಅಕ್ಕನಕುಲು. ಮೂಜಿ ಜನ ಅಕ್ಕನಕುಲು ಎಂಕ ದಾದ ಆವೊಡು? ಎನ್ನ ಜೋಕುಲೆಗ್ ದಾದ ಆವೊಡು? ಮಲ್ಲಾಮನಕುಲು. ಅದಗ ಅಕುಲು ಪುದರ್ ಪಂಡ್ರಲ್ಲ ಯಾವು ಇಜಿಡ ಮಲ್ಲಮ್ಮ, ಏ ಮಲ್ಲಮ್ಮ, ಮಲ್ಲ ಮಲ್ಲಮ್ಮ, ಮಲ್ಲ ಮಲ್ಲಮ್ಮ ಅಂಚ ಅಂಚ ಪನ್ಲೆ. ಎಂಚಿನ ಪೊರ್ತುನ ಪನ್ಲೆ ಅಂಡ ಮಲ್ಲಮ್ಮ ಪನ್ಲೆ, ಏತ್ ಪೊರ್ಲು ಪೊರ್ಲು ಅಂದ್. ಬೊಕ್ಕ ಎಲ್ಯಕಲೆನ್ ಚಿಕ್ಕ ಅಮ್ಮ, ಎಲ್ಯ ಅಮ್ಮ, ಸಣ್ಣ ಅಮ್ಮ ಅಂಚ ಪೂರ ಪನ್ಪೆರ್. ಅಂಚ ಅವೇ ಯಾನ್ ನಿಕಲೆಗ್ ಮರಣಿ ಒಂಚೂರು ಪನ್ನಿಕ್ ಅವೇನು ಇನಿ ಒಂಚೂರು ನೆನೆಪು ಮಲ್ಪೆ. ಅಂಚೆನೆ ನಾಗನ ಸಂಸಾರಲ ಉಂಡು. ನಾಗನ ಸಂಸಾರ ಮಸ್ತ್ ಪುದರ್ ಉಂಡು. ಎಂಕ್ ಅವು ನಿಕಲ್ನ ಇತ್ತೆ ಪಿಕ್ಚರ್ಡ್ ಸೀರಿಯಲ್ ಅತ್ತು, ಏಕತಾ ಏಕ್ತಾ ಕಪೂರ್ನ ಸೀರಿಯಲ್ ಅತ್ತು ಅವು ನಾಗಿನ್ ಅವು ಪೂರ ಅತ್ತು. ನಮ್ಮ ತುಳುನಾಡದ ಉಂದು ನಾಗದೇವರು ಉಂಡತ, ಆರು ಮಾತ್ ಒಂಜಿ ನಮನ್ ಕಾಪುನ ದೇವೆರ್. ಭೂಮಿಡ್ ಇತ್ತೆ ಭೂಮಿ, ನಮ್ಮ ಭೂಮಿ, ತುಳುನಾಡದ ಭೂಮಿ, ಅವೆನ್ ಕಾಪುನೇರು ದೇವೆರ್, ದೇವೆರ್ನಕುಲು ನಾಗದೇವೆರ್ ಅಂದ್. ಆರ್ ತಥಾಸ್ತು ಪನೊಡು, ಅದಗ ಮಾತ ಮಾತ ಸರಿ ಆಪುಂಡು. ಐಕ್ ಇನಿ ಮಾತೆರ್ಲ ಉಂದೆಕ್ ಪೋತೆರ್, ನಿಕುಲು ಮಾತೆರ್ಲ ಒಂಜಿ ಕೈ ಮುಗಿದ್ ಯಾನ್ಲ ನಿಕಲ್ನೊಟ್ಟುಗು ಆ ನಾಗದೇವೆರೆಗ್ ಆ ವಾಸುಕಿಗ್ ಯಾನ್ ಕೈ ಮುಗಿದ್ ಎಂಕಲೆಗ್ ಪೂರ ಮಾತ ತುಳುನಾಡತ್ತು ನಮ್ಮ ಊರುಡು ಇತ್ತಿನ, ಪರ ಊರುಡು ಇತ್ತಿನ, ಪರದೇಶೊಡು ಇತ್ತಿನ ಮಾತೆರೆಗ್ಲ ಸುಖ ಸಂತೋಷ ಆರೋಗ್ಯ ಕೊರಡು. ಆರೋಗ್ಯ ಮುಖ್ಯ, ಆರೋಗ್ಯವೇ ಭಾಗ್ಯ ಪನ್ಪಿರತ ಅಂಚನೆ ನಿಗಲಿಗ್ ಮಾತೆರೆಗ್ಲ ಪಂಡುದು ಯಾನ್ ಇನಿ ಐತಾರದ ಕತೆನ್ ಪಂಡ ಒಂದು ಕತೆ ಅತ್ತು, ಯಾನ್ ಒಂಚೂರು ಅವೇನು ಉಂದು ಮಲ್ತೊಂದು ಪೋಪೆ. ನಿಕ್ಲೆಗ್ ಬೋರಾಂಡ ಒಂಚಿನ ಉರುವಾಂಡ ಪನ್ಲೆ, ನಿಕುಲು ಕಮೆಂಟ್ ಬರೆಲೆ, ಇಂದು ಮಲ್ಪೊಡ್ಚಿ ನನ ಮಿನಿ ಪಂಡುದು ಅಂಚ ಪನ್ಲೆ ಬೊಡುತುಂಡ ಯಾನ್ ತೂಪೆ ಎಂಚ ಪಂಡುದು. ಯಾನ್ ನಿಕಲೆಗಾತ್ರ ಐತಾರ ಯಾನ್ ಒಂಜಿ ದೀತೆ ಎಂಕಲ್ನ ಜೋಕುಲೆಗ್ ಎಂಕಲ್ನ ಜವಣ್ಯೆರೆಗ್ ದುಂಬು ಪತ್ತೊಂದು ಪೂಲೆ, ತುಳು ಒರಿಪಾಲೆ, ಸಂಸ್ಕೃತಿ ಒರಿಪಾಲೆ, ಸಂಬಂಧ ಒರಿಪಾಲೆ. ಅಂಚನೆ ಮೋಕೆಡುಪ್ಪುಲೆ. ಸೊಲ್ಮೆಲು. ನನೊರ ತಿಕ್ಕಗ ಅಟಿಲ್ ದೊಟ್ಟುಗು. ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ನಿಕಲ್ನ ಮೋಕೆದ ಭಾನು.